ಮಾತಾಗಲ್ಲ ಇಂಚಲ್ಲರು ಬಲ್ಲಾಲ್ಸ್ ಕ್ಯಾಬಸ್ಗ ನಿಗಲಿಗೆ ಮಾತಾ ವೆಲ್ಕಮ್ ಯಾನು ನಿಗಲ್ಲ ಮೊಕ್ಕೆದ ಅಶ್ವಿನಿ ಶೆಟ್ಟಿ ಇನಿ ಎಂಕಲು 1 ಲೀಟರ್ ಪೇರಡು ತಿಂಗಳುಗು ಬೋಡಾಪಿನಾತ್ ತುಪ್ಪನ ಎಂಚ ಮಲ್ಪನೊಂದು ತೂಕ ಘೀ ಅಂಡ್ ಫ್ರೆಂಡ್ಸ್ ಮರಳಾಯಿನ ತುಪ್ಪನ ಇಲ್ಲಡೆ ಎಂಕಲು ಫ್ರೆಶ್ ಆದ ವಿದೌಟ್ ಎನಿ ಪ್ರಿಸರ್ವೇಟಿವ್ಸ್ ಮಸ್ತ್ ಎಡ್ಡೆ ಕಲರ್ಡ್ ಎಂಚ ಪ್ರಿಪೇರ್ ಮಲ್ಪನೊಂದು ನಿಗಲಿಗೆ ಅಂತ ತೋಜಾವೇನಿ ಈ ವಿಡಿಯೋ ನಿಗಲ ಇಷ್ಟ ಪಡೋದು ಎನ್ನದೆ ಇಷ್ಟ ಆದ ನಿಗಲು ಇಲ್ಲಡು ಪೇರಡು ತುಪ್ಪ ಮಲ್ತಂಡ ಎಂಚ ಆಂಡು ಪಂಡದ ಎಂಕ ತೆರಿಪಾಲೆ ಕೆನೆಲ ಅಂಚನೆ ಫ್ರೆಂಡ್ಸ್ ಪರೋಟದಲಕ ಮಸ್ತ್ ತಿಕ್ಕಾದು ಕಲೆಕ್ಟ್ ಆಪುಂಡು ಅವನ ಎಂಚ ಪ್ರಿಸರ್ವ್ ಮಲ್ಪುಂಡು ಪೂರಲ ನಿಗಲಿಗೆ ತೋಜಾವೇನಿ ಈಸಿ ಆದ ಬೆಣ್ಣದೆಪ್ಪುನ ಎಂಚ ಅಂದಲ ವಿತ್ ಸಮ್ ಇಂಟ್ರೆಸ್ಟಿಂಗ್ ಟಿಪ್ಸ್ ತೊಟ್ಟುಗು ಪನೊಂದಲ್ಲ ಯಾನ ವಿಡಿಯೋ ಶೇರ್ ಮಲ್ತಂದಲ್ಲೇ ನಿಗಲ್ ನಟ್ಟುಗು ನಿಗಲಿಗೆ ಇಷ್ಟ ಆಂಡ ಈ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ಲೆ ಕಮೆಂಟ್ ಮಲ್ಪರೆ ಮದ ಪೊಡ್ಚಿ ಬಲ್ಲಾಲ್ಸ್ ಕ್ಯಾಬೂಸ್ನ ಫಸ್ಟ್ ಟೈಮ್ ತೂಪಿನಗಲಿಂದ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇಡಿತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ರಿ ಇಲ್ಲಡೆ ನಮ್ಮ ತಿಂಗೊಲುಗು ಬೋಡಾಯಿನಾತು ತುಪ್ಪ ಮಲ್ಪರೆ ನಂದಿನಿ ಪೇರನ 1 ಲೀಟರ್ ದಾತದೆ ತೊಂದೆ ಸಮೃದ್ಧಿ ಪೇರು ಒಂದು ಕೆನೆ ಬರಿತ ಹಾಲು ಒಂದು ಐಟ್ ಮೆನ್ಷನ್ ಮಲ್ದೇರು ಸೊ ಥಿಕ್ ಮಿಲ್ಕ್ ನಮಕ್ ಪರೋಟದ ಲಕ್ಕ ಥಿಕ್ನೆಸ್ಡ್ ಕೆನೆ ಬರೋಡ್ಡ ಈ ಪೇರನೆದೆ ತೊನ್ಲೆ ಫ್ರೆಂಡ್ಸ್ ಅವೇನು ಬೆಚ್ಚ ದೀಪಿನ ಬಾಜನಗ ಒಂತೆ ನೀರು ಪಾಡ್ದು ತುರತ್ ಕಲೆಲೆ ಅಡಿಟ ನೀರ್ದ ಪಸ ಇತ್ತಂಡ ಅಡಿ ಪತ್ತುಜ್ಜಿ ಇತ್ತೆ ಪೇರ್ದ ಪ್ಯಾಕೆಟನ್ನು ಕರೆಕ್ಟ್ ಆದ ಎಂಚ ಕಟ್ ಮಲ್ಪುನೊಂದು ತೋಜಾವೆ ತುಲೆ ಸೈಡ್ ಮಾತ್ರ ಒಂತೆ ಕಟ್ ಮಲ್ತೆ ಐತಾ ಎಲ್ಲಿಯೇ ಪೀಸಿನ ಅಂಚನೆ ಬಿಡ್ತೆ ನೈಟೆ ತಾಯಕ್ ಪಂಡಾವೆ ನಮ್ಮ ದಕ್ಕಂಡ ಅವು ನೀರ್ದ ಸೋರ್ಸ್ಗೂ ಅತ್ತಂದೆ ಮಣ್ಣಗೂ ಸೇರ್ದು ಕರ ಉಜ್ಜಿ ಸೊ ನೆಕ್ಸ್ಟ್ ಜನರೇಷನ್ಗೆ ಎಂಕಲು ಕ್ಲೀನ್ ಆಯ್ನ ಅಟ್ಮಾಸ್ಫಿಯರನ್ನು ಕೊರ್ಕ ಒಂದೊಂದು ಎಲ್ಲಿಯ ಟಿಪ್ಸ್ ಫ್ರೆಂಡ್ಸ್ ಫಾಲೋ ಮಲ್ಪ್ಲೆ ನಿಗಲ್ಲ ರೆಡ್ ಪ್ಯಾಕೆಟ್ ಪೇರನ್ಲ ಪಾಡ್ವೆಯಾನ ನೀರು ಆ್ಯಡ್ ಮಲ್ಪುಜಿ ಸಪೋಸ್ ನಿಗಲು ಬೋರ್ಡು ಪಂಡದಂಡ ಅರ್ಧ ಲೋಟದಾತ ನೀರು ಆ್ಯಡ್ ಮಲ್ಪ್ಲೆ ಬಾಜನ ತುಲೆ ಪೇರ್ದ ಕ್ವಾಂಟಿಟಿದ ಡಬಲ್ ಸೈಜುಡುಂಡು ಪೇರು ಬೆಚ್ಚದಿವನಾಗ ಯಾನು ಮಲ್ಲ ತೂಟು ದೀಪೆ ಹೈ ಫ್ಲೇಮ್ಡ್ ಉಂಡು ಫ್ರೆಂಡ್ಸ್ ಕರೆಕ್ಟ್ ಆದ ತೂಲೆ ಪೇರು ಕೊದಿ ಬರ್ನ ಮುಟ್ಟ ಫ್ಲೇಮ್ ಹೈಟೆ ಉಪ್ಪಡು ಎಂಕಲ್ ಪೇಷನ್ಸ್ಡ್ ಕಾತು ಉಸುದು ಮಿತ್ತು ಬರ್ನ ಮುಟ್ಟ ವೆಯ್ಟ್ ಮಲ್ಪೊಡು ಇತ್ತೆ ಆಲ್ರೆಡಿ ತುಲೆ ಅರ್ಧ ಕಾಯನಾಗನೆ ಕೆನೆ ಕಟ್ಟದುಂಡು ಎಸ್ ಮಿತ್ತು ಬರ್ರೆ ಸ್ಟಾರ್ಟ್ ಆಂಡಿತ್ತೆ ಆ ಟೈಮ್ ಎಂಕಲ್ ಫ್ಲೇಮನ್ನು ಎಲ್ಲಿಯೇ ಮಲ್ಪೊಡು ಎನ್ನ ಗ್ಯಾಸ್ ಒಂದು ಫ್ಲೇಮ್ ಮಲ್ಲನೆ ಉಪ್ಪುಂಡು ಎಲ್ಲಿಯೇ ಮಲ್ತಂಡದು ಸೊ ಯಾನು ಎಲ್ಲಿಯೇ ಬರ್ನರ್ದ ಒಂದಕ್ಕೆ ಟ್ರಾನ್ಸ್ಫರ್ ಮಲ್ತೆ ತೂಲೆ ಎಲ್ಲಿಯೇ ಫ್ಲೇಮ್ಡ್ 15 ಮಿನಿಟ್ಸ್ ಒಂದೇನು ಯಾನು ಕೊತ್ಪಾವೆ ಆಫ್ಟರ್ 15 ಮಿನಿಟ್ಸ್ ಫ್ಲೇಮನ್ನು ಆಫ್ ಮಲ್ತದು ಪೇರನ್ನು ಚಪ್ಪೆ ಅವರೆಗೆ ಬಿಡ್ಪೆ 3 to 4 hours ಬೋಡು ಚಪ್ಪೆ ಅವರೆ ಏನು ಕಾಂಡೆ ಕಾಯದೀಪೆ ಒಂದೇನು ಮಧ್ಯಾಹ್ನ ಅನಾಗ ಚಪ್ಪೆ ಹಾಕ್ಕೊಂಡು ಕಂಪ್ಲೀಟ್ ಅದು ಚಪ್ಪೆ ಹಾಕಿನ ಯಾನು ಕೂಡ ಲೋ ಫ್ಲೇಮ್ಡ್ 5 ಮಿನಿಟ್ಸ್ ಒಂದೇನು ಬೆಚ್ಚ ಮಲ್ಪುವೆ ಎನ್ನ ಅಮ್ಮ ಈ ಪ್ರೊಸೀಜರನ್ನು ಫಾಲೋ ಮಲ್ತಂದಿತ್ತೇರು ಫ್ರೆಂಡ್ಸ್ 5 ಮಿನಿಟ್ ಬೆಚ್ಚ ಮಲ್ತದು ಫ್ಲೇಮ್ ಆಫ್ ಮಲ್ತದು ಕೂಡ ಚಪ್ಪೆ ಅವರೆ ಬಿಡ್ಪೆ ಎಸ್ ಇತ್ತೆ ಕಂಪ್ಲೀಟ್ ಆದ ಚಪ್ಪೆ ಆತಂಡು ಆ ಟೈಮ್ ನಾವೇನು ಫ್ರಿಜ್ಗೆ ಟ್ರಾನ್ಸ್ಫರ್ ಮಲ್ಪುವೆ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ತುಲೆ ಏತ್ ಶೋಕುದ ಕೆನೆ ಕಟ್ಟದಂಡು ಪಂಡದು ಫ್ರೆಂಡ್ಸ್ ದಿಸ್ ಈಸ್ ಅ ರಿಯಲ್ ವಿಡಿಯೋ ಎಡಿಟಿಂಗ್ ದಾಲ ಮಲ್ದಜಿಯಾನು ತೋಜಾವೆ ಏತ್ ಥಿಕ್ಕಾದ ಬೈದಂಡು ಪಂಡದು ನಿಧಾನವಾದ ಕಲೆ ಒಂದೊಲ್ಲೆ ಎಸ್ ತುಲೆ ಪರೋಟದಾತ ಥಿಕ್ನೆಸ್ ಉಂಡು ವಾವ್ ಒಂದೇನು ಯಾನು ಒಂಜಿ ತುಲೆ ಥಿಕ್ನೆಸ್ ತುಲೆ ಫ್ರೆಂಡ್ಸ್ ಓನ್ಲಿ 1 ಲೀಟರ್ ಮಿಲ್ಕ್ಡ್ ಈತು ಕೆನೆ ಬೈದಂಡು ಅವೇನು ಯಾನು ಒಂಜಿ ಕಂಟೈನರ್ಗೆ ಟ್ರಾನ್ಸ್ಫರ್ ಮಲ್ತದೀಪೆ ಈ ಕಂಟೈನರ್ ಫುಲ್ಲಾನ ಮುಟ್ಟ ಯಾನು ಡೈಲಿ ಈ ಕಂಟೈನರ್ ಪಾಡ್ದು ಫ್ರಿಜ್ದಲ ಇದು ಬಿಡ್ಪೆ ವಾಸನೆ ಬರ್ಪುಜಿ ಫ್ರಿಜ್ ಹಿಡ್ದು ಸಪೋಸ್ ನಮ್ಮ ಕಲೆದು ಪಿದಾಯ್ದಿಂಡ ಮಸ್ತ್ ಪೊರ್ತು ವಾಸನೆ ಬರ್ಪುಂಡು ತೂಲೆ ಎಂಚ ಪರ್ಫೆಕ್ಟ್ ಆದುಂಡು ಪಂಡದು ಯಾನ ನೆಕ್ಕು ಪೆರ್ಪುಲ ಪಾಡುಜಿ ಅಂಚನೆ ಗ್ರೈಂಡರ್ಗೆ ಪಾಡ್ವೆ ಗ್ರೈಂಡರನ್ನು ಮಾತ್ರ ಒಂತೆ ಬೆಚ್ಚ ನೀರು ಪಾಡ್ದು ದೆಕ್ಕೊಂದೆ ದಾಯ ಪಂಡ ಗ್ರೈಂಡರ್ಗೆ ಪತ್ತುಂಡು ಇಜ್ಜಿಂಡ ಬೆಣ್ಣೆ ಮಾತ
ಒಂದೊಂಜಿಯಲ್ಲಿಯ ಟಿಪ್ಸ್ ಫ್ರೆಂಡ್ಸ್. ದೆಕ್ಕನಾಗ ಬೆಚ್ಚ ನೀರು ಪಾಡ್ದು ದೆಕ್ಕಲೆ ಕೋಲ್ಡ್ ಎತ್ತಿನ ಕೆನೆನೆ ಫ್ರಿಜ್ ಹಿಡ್ದು ಕಲೈ ಕೂಡಲೇ ಗ್ರೈಂಡರ್ಗೆ ಪಾಡ್ಲೆ ವಾರ್ಮ್ ಅವರೆ ಬುಡೋಡ್ಚಿ ರೂಮ್ ಟೆಂಪರೇಚರ್ಗೆ ಬರ್ರೆ ಬುಡೋಡ್ಚಿ ಒಂತೆ ನೀರನ್ನೆಲ್ಲ ಪಾಡಿಯಾನು ಫ್ರೆಂಡ್ಸ್. ಪಾಡ್ದು ಒಂಜಿ 10-15 ಸುತ್ತು ಗ್ರೈಂಡರ್ ತಿರ್ಗನಾಗ ಬೆಣ್ಣೆ ಬತ್ತ ಹಾಪುಂಡು ಪೆರ್ಪು ಪಾಡಂದೆ ಯಾನು ಬೆಣ್ಣೆ ಕಲೆಯವನ ವಿಧಾನನ ನಿಗಲ್ನೊಟ್ಟಿಗೂ ಶೇರ್ ಮಲ್ದೆ. ಎಸ್ ಒಂತೆ ನೀರು ಲ್ಯೂಕ್ ವಾಮ್ ವಾಟರೇ ಪಾಡ್ದೆ ತುಲೆ ಕೈಕ್ಲ ಪತ್ತುಜಿ ಕೈಕ ಪತ್ತಂದೆ ಉಪ್ಪರೆಗೆ ಒಂಜಿ ಟಿಪ್ಸ್ ಉಂಡು ಫ್ರೆಂಡ್ಸ್. ಕೈನ ನಮ ಬೆಣ್ಣೆ ಮುಟ್ಟೋಡ್ದು ತುಲೆ ಯಾನ ನೀರೇ ಕಂಟಿನ್ಯೂಸ್ ವಿಡಿಯೋ ತೋಜ ಒಂದಲ್ಲೇ ಬೆಣ್ಣೆ ಬತ್ತಾಂಡು ಯಾನ್ ಪಾತ್ರ ಒಂದಿತ್ತಿಲಕ್ಕನ ಇಟ್ಟು ಬೆಣ್ಣೆ ಬತ್ತಂಡು ಕೈನ ಒಂಚೂರು ಹ್ಯಾಂಡ್ ವಾಶ್ ಇದನ್ನು ಸೋಪ್ ಪಾಡ್ದು ಲಾಯ್ಕ್ ಮಲ್ತ ದೆಕ್ಕದು ಕೂಡ್ಲೆ ಎಂಕಲ್ ಬೆಣ್ಣೆ ಮುಟ್ಟುಂಡ ಕೈಕ್ ಬೆಣ್ಣೆ ಒಂಜಿ ಚೂರ್ಲ ಪತ್ತುಜಿ ಅತ್ತಂದೆ ಪುಳಿತ ನೀರಿಡು ಕೈನ ಡಿಪ್ ಮಲ್ತಂಡಲ ಬೆಣ್ಣೆ ಕೈಕ್ ಪತ್ತುಜಿ ತೂಲೆ. ಈ ಬೆಣ್ಣೆ ನಿತ್ತೆ ಯಾನು ಬಾಜನಗ ಬಣಾಲೆಗೆ ಕಲೆತೆ ದಪ್ಪ ತಳ ಇತ್ತಿನ ಬಣಾಲೆ ಒಂದು ಯಾಪಲ ಯಾನು ನೆಟ್ಟೆ ಮಲ್ಪುನು ಏತ್ ಬೆಣ್ಣೆ ಬೈದನು ತೂಲೆ ಒಂದೇನು ಅಟ್ಲೀಸ್ಟ್ 4 to 5 times ನೀರು ಪಾಡ್ದು ಕ್ಲೀನ್ ಮಲ್ತ ದೆಕ್ಕೊಡು ಎಂಚ ದೆಕ್ಕುನು ಪಂಡದೆ ಅಂತ ತೋಜಾವೆ ತೂಲೆ. ಈ ಪ್ರೊಸೆಸ್ನ ಮಲ್ಪೊಡು ಎನ್ನ ಕೈಕ್ ಒಂಜಿ ಚೂರ್ಲ ಪತ್ತೊಂದಿಜ್ಜಿ ಎನ್ನ ಅಮ್ಮ ಪುಳಿತ ನೀರಿಡು ಕೈ ದೆಕ್ಕೊಂದಿತ್ತಾರೆ ಟ್ಯಾಮ್ರೆಂಡ್ ವಾಟರ್ ಇಡು ಒಂಚೂರು ಗಜ್ಜುಗದಾತು ಪುಳಿನ ಕೈಟ್ ಸ್ಮ್ಯಾಶ್ ಮಲ್ತದ ದೆಕ್ಕಿ ಎರಡಾಂಡು ತುಲೆ ಏತು ಶೋಕಾಯಿನ ಫ್ರೆಶ್ ಬಟರ್ ಬೈದನು ಒಂಜಿ ಚೂರ್ಲ ವಾಸನೆ ಎಲ್ಲ ಉಪ್ಪುಜಿ ಪೆರ್ಪು ಪಾಡಂದೆ ಏತ್ ಈಸಿ ಆದ ಟಿಪ್ಸ್ ತೊಟ್ಟುಗು ನಿಗಲೆಗೆ ಎಂಚ ಬಟರ್ ದೆಪ್ಪುನೊಂದು ಇನಿಯಾನು ಪಂಡದ ಕೊರತೆ ನಿಗಲ್ ಟ್ರೈ ಮಲ್ಪ್ಲೆ. ಈ ನೀರು ಕರೆಕ್ಟ್ ಆದ ಪ್ಯೂರ್ ಆನ ಮುಟ್ಟ ಇತ್ತ ವೈಟ್ ಉಂಡು ಪ್ಯೂರ್ ಆನ ಮುಟ್ಟ ಅವೇ ನಮ್ಮ ದೆಕ್ಕೊಡು ತುಲೆ ಕರೆಕ್ಟ್ ಆದ ದೆಕ್ಕದು ಇತ್ತ ಏಲ್ಪರೆ ಗ್ಯಾಸ್ ಹಿಡಿದಿಯೇ ಬೆಣ್ಣೆ ಕರ ಒಂದುಂಡು ಫ್ಲೇಮ್ ಮೀಡಿಯಮ್ ಅಡೆ ದೀತೆ ಫ್ರೆಂಡ್ಸ್ ತುಲೆ ಚೇಂಜ್ ಆನ್ ಬರ್ಪುಂಡು ಐತ ಕಲರ್ ಆ್ಯಂಡ್ ಐತ ನುರೆತ ಸ್ಟೈಲ್ ತುಲೆ ಇತ್ತೆ ಈ ಟೈಪ್ ಆಂಡು ಕಾಯೋಂ ಬರ್ನಾಗ ಐಟ ಒಂತೆ ಕಜಾವು ತೋಜುನತ್ತೆ ಆ ಕಜಾವು ಬ್ರೌನ್ ಕಲರ್ಗೆ ಬರೋಡು ಅದ ಮುಟ್ಟ ಎಂಕಲ್ ಕಾಯ ಒಂದು ಉಪ್ಪೊಡು. ಸೊ ತಾಳ್ಮೆಡು ಪೇರಿಡ್ದು ಕೆನೆ ಹಿಡ್ದು ಬೆಣ್ಣೆ ಹಿಡ್ದು ತುಪ್ಪ ಮಲ್ಪೊಡು ಫ್ರೆಂಡ್ಸ್ ತುಲೆ ಇಂಚ ಆಂಡ ಫ್ಲೇಮನ್ನು ಕೂಡಲೇ ಆಫ್ ಮಲ್ಪ್ಲೆ ಇಜಿನ ಕಾವೇರ್ದು ಪೋಪುಂಡು ಆ ತಾಂಡ ಎಂಕ ಸಖತ್ತಾದ ಅರೋಮಲ ಬರೋಂದುಂಡು ತುಲೆ ಆ ಕಲರ್ ಬರೋಡು ಫ್ರೆಂಡ್ಸ್. ನೆಕ್ ದಾಲ ಪಾಡೋಡು ಶೀರು ಕೆಲವೇರು ತೊಳಸಿದ ಈರೆ ಪೂರ ಪಾಡ್ವೇರು ಯಾನ್ ದಾಲ ಆ್ಯಡ್ ಮಲ್ದಜ್ಜಿ ಎನ್ನ ಪ್ರತಿ ಒಂಜಿ ವಿಡಿಯೋಡ್ಲ ಯಾನು ತುಪ್ಪ ಪಾಡ್ಲೆ ಪನ್ಪೆ ಆ ತುಪ್ಪ ಯಾನ್ ಇಲ್ಲಡೆ ಮಲ್ದಿನ ತುಪ್ಪ ಅವು ಹದ ಬೆಚ್ಚ ಉಪ್ಪನಾಗನೆ ಎಂಕಲೆಗೆ ಓವು ಬಾಟಲ್ಗೆ ತುಪ್ಪನ ಪಾಡೋಡು ಆ ಬಾಟಲ್ಗೆ ಒಂಜಿ ಕೋರ ಕುಂಟಂದು ಬರ್ಪುಂಡು ಅವಲ ಹಾಪುಂಡು ಇಜಿಂಡ ಒಂಜಿ ಅರ್ಪೆ ದೆತ್ತೊನ್ಲೆ ಅರ್ಪೆ ಆಂಡ ಸ್ಟೀಲ್ದ ಬೋರ್ಡ್ ಹಾಪುಂಡು ದಯಪಂಡು ತುಪ್ಪ ಬೆಚ್ಚ ಉಪ್ಪುಂಡು ಪಾಡ್ದು ಅರ್ತದು ಸ್ಟೋರ್ ಮಲ್ತದಿಲೆ ಫ್ರೆಂಡ್ಸ್. ಕಲರ್ ತುಲೆ ತುಪ್ಪದ ಈ ತುಪ್ಪ ಚಪ್ಪೆ ಅನಾಗ ಮರಳಾದು ಬರ್ಪುಂಡು ಫ್ರೆಂಡ್ಸ್. ಎಸ್ ತುಲೆ ನಿಗಲ್ ಟ್ರೈ ಮಲ್ತದ ಎಂಚ ತುಪ್ಪ ಮಲ್ತರು ಪಂಡದೆ ಎಂಕ ತೆರಿಪಾಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.